ಹಾಯ್ ಗೈಸ್ ಯಾರೆಲ್ಲರೂ ಇತ್ತಾರಂಜು ಕಮೆಂಟ್ ಮಾಡಲಿ ಗೈಸ್. చెప్తుందా మధ్యాహ్నం ಹಾಯ್ ಗೈಸ್ ಯಾರೆಲ್ಲರೂ ಈ ಥರ ಒಂದು ಕಮೆಂಟ್ ಮಾಡಲಿ. ಲೈಕ್ ಕೊರ್ಜು ನನಗೆ ಲೈಕ್ ಕೊರ್ಲವೇ ಲೈಕ್ ಕೊರ್ಕಾವೆ ಓಕೆ ಅವೇ ಯಾರಿದ್ರು ಒಂದು ಕಮೆಂಟ್ ಮಾಡಿ ಹಾಗೂ ಒಂದು ಲೈಕ್ ಕೊಡಿ. ಭಾರಿ ಬರ್ಸ ಮೈ ಗೈಸ್ ಭಯಂಕರ ಬರ್ಸೆಂಚ್ ಕಾಂಡೆದಕ್ಕನೆ ಬರ್ಸನೆ ಕಮೆಂಟ್ ಮಾಡಲ ಗೈಸ್ ಯಾರೆಲ್ಲರೂ. ಗೈಸ್ ಕಮೆಂಟ್ ಮಾಡಲವೇ ಯಾರೆಲ್ಲರೂ ಪಾತಿರ್ಲಿ ಇಟ್ಲೆ ನಾನು ಲೈವ್ಗೆ ಬರ್ತೀನಿ ಮಸ್ತ್ ಥ್ಯಾಂಕ್ಸ್. ಮಂచి ಕಮೆಂಟ್ ಮಾಡಲಿ ಮನಸ್ಸು ಮಲ್ತಾರೆ ದಾದೆ ಕಜುಕು ದಾದೆ ಭಾರಿ ಬರ್ಸ ಗೈಸ್ ಭಯಂಕರ ಬರ್ಸ. ಬನ್ನಿ ಬನ್ನಿ ಮಾತಾಡಿ ಯಾರಿದ್ದೀರಾ? ಎಲ್ಮಿಲ್ದ ಪಕ್ಕ ನಿಲ್ಲಿ 3 ಜನ ಬರ್ತಾರೆ. 3 ಜನ ಬರ್ತಾರೆ ಎಲ್ಲ ಪಾತಿರ್ಜರು 5 ಜನ ಬರ್ತಾರೆ ಎಲ್ಲ ಪಾತಿರ್ಜರು 5 ಜನ ಒಂದು 5 ಲೈಕ್ ಕೊರ್ಲಿ 5 ಜನ ಎಲ್ಲ ಮನೆ ಇಪ್ಪಿಜರು. ಸತೀಶ್ ಅಣ್ಣ ಬರ್ತಾರೆ ಹಾಯ್ಗೆ ಹಾಯ್ ಬನಂದಲ್ಲೇರು ಹಾಯ್ ಸತೀಶ್ ಅಣ್ಣ ಅವನ ಸಂಡೆ ಸತೀಶ್ ಅಣ್ಣ ಭಾರಿ ಬರ್ಸಾಯ್ ಭಯಂಕರ ಬರ್ಸ ಇನ್ನೊಂಚೂರು ಭತ್ತ ಇನ್ನಿಲ್ಲಡುಲ್ಲಕ್ಕೆ ಬರ್ಸ ಬಂಡ ಬರ್ಸ ನೆಟ್ಟುಕೋದು ಅಣ್ಣ ಸಾಂಡೆ ದಾದೆ ಕಜಿಪು ದರ್ಶನ ಬಾಯರೆ 12 ರೂಪಾಯರಾ अंकल नाना सांड कजिपू दादा टೊಮೆಟೊ ಸಾಂಬಾರ ಕಜಿಪೇನಾ ಕೆಂಬಡೆ 5 ಜನ ಎಲ್ಲರು ಇರೇಗ ದಾದ ಕಜಿಪು ಸತೀಶಣ್ಣ ದಾದ ಕಜಿಪು ಬೇಳೆ ಸಾರ್ ಸತೀಶಣ್ಣ ಬೇಳೆ ಸಾರ್ಗೆ ಓಕೆ ಸರ್ ಸತೀಶ್ ಸಾರ್ ಓಕೆ ಬೇಳೆ ಸಾರ್ ಬರ್ಸಜ್ಜೆ ಅಲ್ಪ ಹೆಂಚಿನ ಬರ್ಸ ಮಾರ್ರೆ ಭಯಂಕರ ಬರ್ಸ అంది ఇట్లా పోతు జరా బొల్ల బర్సతే ఈయన బర్స మారేని ಒಡೆ ಪೋಪಂಲ ಬರ್ಚಿಂದ ಬರ್ಸೋಗು ಭಾರಿ ಬರ್ಸ ಬರೋ ಒಂದೇ ಅಂಡಿತ್ತೆಲ್ಲ
4 ಜನ ಐಟುಳ್ಳಾರು ಕಮೆಂಟ್ ಮಲ್ಪ್ಲೆ. 5 ಜನ ಉಳ್ಳೇರು. ಇನ್ನು ಸಂಡೇ ಆತ ಅಂಚ ಲೈವ್ ಮಲ್ತೀನಿ. ಬನ್ನಿ ಗೈಸ್ ಮಾತಾಡಿ, ಯಾರಿದ್ದೀರಾ? ಒಡಿ ಬರ್ತೀನಿ ಅದು ಬರ್ಸೋಗೆ ಏರ್ಲ ಬರ್ಪುಜೇರು ಬರ್ಸತ್ತ ಅಂಚ ಏರ್ಲ ಬರ್ಪುಜೇರಿತ್ತು ಬರ್ಸೋಗಿ ಬರ್ಸಾಗಿ ಒಂದು ಸಣ್ಣ ಕಮೆಂಟ್ ಮಾಡ್ರ ನೀವು ಬರ್ಸ ಚಿಡಬರ ಬಂದಿತ್ತು. ಬರ್ಸೋಗಿ ಬರ್ಪುಜೇರು ಏರ್ಲ. ಯಾರಿದ್ದೀರಾ ಗೈಸ್ ಮಾತಾಡಿ, ಒಂದು ಕಮೆಂಟ್ ಹಾಕಿ ಅದನ್ನ ಲೈಕ್ ಕೊಡಿ. ಕೊಟ್ಟು ಕಟ್ತೀನಿ ನೀರು ಕೂರ್ಜ ಮುಳ್ಳು ಮೂಲೆ ಉಂಟು ನೀರು ಅಕ್ಕಿಯ ಹುಲ್ಲು ಒಳ್ಳು ಅಡುಗೆ ಕೊಡೆಗಿ ಹೌದಾ ಹೌದದು ನೀರು ಫುಲ್ ಇತ್ತು ಮೂಲ ಫುಲ್ ಉಂಟಲ್ಲ ಈಗ ಪತ್ತ ನೀರು ನಂಜಿದ್ದೇನೆ. ಹೌದು ಮಕ್ಕದಾಯ ಬರ್ತೀವಿ ಗೈಸ್ ಮಾತಾಡಿ. 4 ಜನ ಇರುತ್ತೆ ಮನಸ್ಸು ಮಾಡ್ತಾರೆ. ದಾದ ಕಜಿಪ್ಪು 8 ವರ್ಷ ಭಯಂಕರ ವರ್ಷ ನೋಡಿ ಬೈಕ್ ಸೇಲ್ ಆಂಡ್ ಅಣ್ಣ ಕೇನೊಂದುಲ್ಲ ಆತಜಿ ಆತಜಿ ಇರೇ ಬೋಡೆ ಸೇಲ್ ಆತಜಿ ಅಂತಾರಲ್ಲ ಕಮ್ಮಿ ಕಮ್ಮಿ ಕೇಳಿದ್ರೆ ಕಮ್ಮಿ ಕಮ್ಮಿ ಕೊಡ್ಲಿಕ್ಕೆ ಹಾಕಲ್ಲ ಅವಡೆ ಸೇಲ್ ಆತಜಿ ರಾತ್ರಿ ನೆಟ್ವರ್ಕ್ ಇರಿಕ್ಕಿದ್ದಿಲ್ಲ ಮತ್ತೆ ಹೆಂಗೆ ಡೌಟಿಗೆ ಬರ್ತದ ಮಾಂತಲ್ಲ ಮೊಬೈಲ್ ಬಂದ್ ಮಾಡ್ತಿದ್ವಿ ಒಂದು ರಾಮಿಗ ಭಯ್ಯನ ಮತ್ತೆ ಪ್ಲೀಸ್ ಮತ್ತ ನೆಟ್ ಕಾಲ್ ಮಾಡ್ತಿದ್ದೀರ ಅಂದೇ ಬಂಡೇರ್ ಅಂದು ಒಂದು ರಾತ್ರಿ ಇಲ್ಲಿ ಮುಟ್ಕೊಂಡೇನೆ ಯಾಕೆ ನೀರು ಬರೋದು ಮತ್ತೆ ಮುಲ್ಪಲ್ಲ ಬರ್ಸ ಬರೋಂದುಂಡು ಜೋರ್ ಬರ್ಸ ಬರೋಂದುಂಡು ಎಕಡೆ ಮಧ್ಯಾಹ್ನ ಚೂರು ಬಿಡ್ದಿತ್ತು ಕೂಡ ಬರೋಂದುಂಡು ಜೋರು ಬರ್ತು ಏನಾಯ್ತು
ಬರ್ಸಾ ಬರ್ಸಾ ini ರಜೆ ಸಂಡೇ ರಜೆ ಇಂಥ ರಜೆ ini ಐತಾರತ್ತೆ ಇಂಥ ರಜೆ ದೂರಪ್ಪ ದಾಲ ಬೇಲೆ ಅಲ್ಪರ್ಲೆಜ್ಜಿ ಮಾರೆ ಬರ್ಸೋವು ಅಂಚಿ ಪೋಪರ್ನೇ ಆತು ಬರ್ಸ ಬರ್ಸೋವು ದಾದ ಮಲ್ಪನು ಅಂದಿ ಬರ್ಸಾ ಬರ್ಸಾ NBR ಹಳ್ಳಿ ಲೈಫ್ ಚಾನೆಲ್ ಹಾಯ್ ಸಿಸ್ಟರ್. ಸಿಸ್ಟರ್ ಇದ್ದಾರೆ, ಸೊ ಆ ಕಡೆ ಹೋದ್ರು ಈಗ. ಎಂಚ ಉಲ್ಲಾರ ಪೂರ ಹುಷಾರುಲ್ಲೈ ಅಲ್ಲ. NBR ಬರ್ತೀರಿ ಸಿಸ್ಟರ್ ಕೇಂದ್ರಿ ಬರಡಿ ಇಲ್ಲಿ ಬಾ, ಇಲ್ಲಿ ಬಾ. ನೀನು ಕೇಂದ್ರಾರು NBR ಹಳ್ಳಿ ಲೈಫ್ ಚಾನೆಲ್ದಾರ. ಹಾಯ್ ಸಿಸ್ಟರ್ ಒಂದು ಹಾಯ್ ಪನ್ ಹಾಯ್ ಪನ್ ಹಾಯ್ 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 ಎಂಚುಲ್ಲರು ಎಂಚುಲ್ಲರು ಸಿಸ್ಟರ್ ಸಿಸ್ಟರ್ ಅಕ್ಕ ಅರಿಜ್ಜರ ಅಂದು ಸಿಸ್ಟರ್ ಅತ್ತಾರು ಏರ ಗೊತ್ತಿದ್ದಿ ಸಿಸ್ಟರ್ ಆದಿಪ್ಪು ತಿಂತಾರಾ? ಸಿಸ್ಟರ್ ಹತ್ತನ ಬ್ರದರ್, ಬ್ರದರ್ ಹತ್ತನ ಸಿಸ್ಟರ್ ಅತ್ತೆ. ಸಿಸ್ಟರ್ ಇರ ಮನಸಂಡೆ ದಾತ ಕಜಿಪ್ಪು ಬರ್ಸ ಎಂಚುಂಡು ಕಂಡ ಬಟ್ಟೆ ಬರ್ಸ ಬರ್ಸ ನೀರೆಗೆ ಎಂಚಿ ఒక ఇంచుదల ఇంచులు నీరే ಎಂಗ್ಳು ಅಂತೆ ಅಂತೆ ಹುಷಾರಿಲ್ಲ ಸತೀಶನ್ನ. ಹುಷಾರಿಲ್ಲ ಅಂತೆ ಹುಷಾರಿಲ್ಲ ಅಂತಂತೇನೆ ಫುಲ್ ಹುಷಾರಿಲ್ಲ ಅಂತಂತೆ ದಾದಾಕಿದ್ದು. NBR ಉಳ್ಳಾರೆ NBR ಇದ್ದೀರಾ? ಇದ್ದೀರಾ ಸಿಸ್ಟರ್? ಸಿಸ್ಟರ್ ಇದ್ದೀರಾ? ಸಿಸ್ಟರ್ ಬ್ರೋ ಸಿಸ್ಟರ್ ಬ್ರದರ್ ಪೂರ ಒಳ್ಳೆ. ಸಿಸ್ಟರ್ ನಿಮ್ದು ಊಟ ಆಯ್ತಾ? ಇದ್ದೀರಾ? ಇದ್ದೀರಾ? ಇನ್ನಯ್ಯ
నా బొబ్బు దిక్కుని నిద్ర ఇప్పుడు నిద్ర నిద్ర కొంచెం ఆడు చెప్పుడు నిద్ర రాకి తిరిగిండు మొత్తం నిండక నిద్ర బాబా బాబా ఓయ్ ಅಲ್ಲ ಮಹೇಶ್ ಅಣ್ಣೆ ಬತ್ತೇರು ಹಾಯ್ ಪನಂದುಲೇರು ಕೂಪಾಡಂದುಲೇರು ಮಹೇಶ್ ಅಣ್ಣೆ ಬತ್ತೀರು ಬತ್ತೇರು ಓ ಮಹೇಶ್ ಅಣ್ಣ ಬಾರಿ ಪುರ್ಪದಾರು ಕೂ ಮಹೇಶ್ ಅಣ್ಣ ಎಂಚೊಲ್ಲರು ಎಂಕಲ್ ಸೂಪರ್ ಅಲ್ಲ ಇರೆಂಚೊಲ್ಲರು ಕೂ ಮುಳ್ಳು ಏನೇ ಮುಳ್ಳು ಕಂತುಂಡ ಆ ಮೂಲು ನಿಪ್ಪು ಮುಳ್ಳು ಆ ಮುಳ್ಳು ತೂಲೆ ಎಂದು ಆ ತುಯ್ಯ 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 ಎಂಚಿನ ಮಹೇಶ್ ಅಣ್ಣ ಬರ್ಸ ಹೊಂಡ ಬೇಟೆ ಬರ್ಸ ಇಂಚಿ ಬ್ಲೂ ಕಾರ್ಲೆ ಮಾರ ಒಂದು ಮಾರ ಒಂದ್ಸಲ ಮಹೇಶ್ ಅಣ್ಣ ಓಯ್ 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 ಒಂದ್ಸಲ ಕೋರ್ಸಿ ಬ್ಲೂ ಕರ್ಕ ಬಾರಿ ಪುರ್ಪುಡ ಬರ್ತೀನಿ ಯಾರು ಲೈವ್ ನಮ್ಮನ దాన్ని లైవ్ ಬರ್ಪುಜಾರ್ಗೆ బర్రదాది కూర్చుంది బయ్యాడు ఎడిట్ బరిపుందటి అంతే ఆపుతుంది సుమారు లేట్ అవుతుంది బ్లూ కొరియరా నువ్వు నెట్వర్క్ ఇచ్చింది వర్క్ లా ఉంది మొబైల్ ಲೈವ್ಗೂ ಬರ್ಪೇರು ಮಾರ್ರೆ ಲೈವ್ಗೂ ಹೋಪ್ ಜನ ಯಾರನ್ನ ಯಾರು ಹೋಗಿ ನನ್ನ ಹಸ್ಬೆಂಡ್ ಬರ್ಪೇರು ಕೂಪಾಡಂದಲ್ಲೇರು ಕೂಪಾಡ್ರ ಜನಕ್ಕೆ ಕೂ ವನಸಂಡೆ ಮೇಷನ್ನ ದಾದ ಕಜಿಕ್ಕೋ ಮುಳಿಗಳ ನೆಟ್ವರ್ಕ್ ಕಟ್ಟ ಒಂದು ನೀನು ಗೊತ್ತಂದು ದೂರ పోయారు ನಂದಲ್ಲ ಉಲ್ಲ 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 ವನಸ್ ಮಲ್ತಾರೆ ಮೇಷನ್ನ ಅರೆ ಕೇನು ಜಂದು ಏನು ಜಾ ಬಾತೀನಿ ಮೇಷನ್ನ ಉಲ್ಲರೆ ಬರ್ಪುಂಡು ಇಜ್ಜಿ ಮರತ್ತಾರ ಅತ್ತೆಗೆಲ್ಲ ಮರದ್ದುಜಿ ಈರು ಮರತ್ತುಜ್ಜಿ ಎಂಗ್ಲ ಬರ್ರ ಇಜ್ಜಿ ನೋಡಿ ವಿಡಿಯೋ ತೂಪೆ ವಿಡಿಯೋ ತೂದ್ದು ಲೈಕ್ ಕೊರ್ಪ ಕಮೆಂಟ್ ಪಾಡ್ವಾ ಕಮೆಂಟ್ ಬರ್ಪುಂಡು ಇಜ್ಜ ಗೊತ್ತುಜಿ ಎಂಗ್ಲಿಗೆ ಮರಪ್ಪು ಜಪ್ಪು ದಾಯಿ ಮರಪ್ಪುನಿ ಏರನ್ನ ಮರದ್ದುಜಿ ಎಂಗ್ಲು ಆರು ಬುಲ್ತೇರು ಮಾರ್ರೆ ನಾಯಿ ಬುಲ್ತೀನಿ ಬುಲ್ಪುರ್ ಚೆನ್ನ ನಾಯಿ ಬುಲ್ತಿಂದೆ తీసి బాబా కరెంట్ పోండు తిరుగుండు అబ్బాయి బుల్ತೀನಿ ಮಹೇಶನ್ನ ದಾಯಿ ಬುಲ್ತೀನಿ ಓ ದಾದಾಂಡು ಇರ್ನ ಇಮಾನಾಗ ದಾದಾಂಡು ಅವು ನೆಟ್ವರ್ಕ್ ಇದ್ದೆ ತಂಚ ಬರಂ ತಿಕ್ಕೊಂಡಿದ್ದೆ ಅಂದು ಏನು ಇಮಾನಾಗ ದಾದಾಂಡು ಇಮಾನಾಗ ದಾದಾಂಡು ಬಾಬಾ ಓ ಇಮಾನಾಗ ಹೋಗ್ಬಿಡಿ ಬಾಬಾ ಇಮಾನ ಫೋನ್ ಇದ್ದೆ ಬಾಬಾ ಬ್ಲೂ ಕೊರ್ಲೆ ಮರೆ ಓಯ್ ಅಕ್ಕ ಅವನಂದಲ್ಲೇರು ಅರೆ ಕೊಂಚ ಬ್ಲೂ ಕೊರ್ಲೆ ಮರೆ ಮಹೇಶ್ ಅಣ್ಣ ಗೇರುಲ್ಲರು ಮಹೇಶ್ ಅಣ್ಣ ಒಂಜಿ ಬ್ಲೂ ಕೊರ್ಲೆ ಏರುಲ್ಲರು
ಗೊತ್ತುಜ್ಜ ಗೊರ್ರ ಗೊತ್ತು ಬತ್ತುಂಡತ್ತೆ ಬತ್ಪುಂಡು ಬಾರ್ಪುಂಡಿತ್ತ ಅಲ ಬತ್ತುಂಡು ಬತ್ತುಂಡು ಮಹೇಶಣ್ಣ ಬತ್ತುಂಡು పోయారా అందు ನೆಟ್ವರ್ಕ್ ಪ್ರಾಬ್ಲಮ್ ఇద్దరు ఇద్దరు పని అందులేరు మహేశ్వర్ని పని అందులేరు ಅಂಚ ಕೊರಡುಗೆ ಅಲ್ಲ ಅಂಚ ಕೊರಡು ನಂದುಲ್ಲೇರು ಇರೇ ಕೊಂಚ ಕೊರ್ಜಿಂಡ ಆವ ಮಾರ್ರೆ ఒక ಅಣ್ಣ ಎಂಕ್ ಲೈವ್ಡ್ ಪಾತೆರ ಗೊತ್ತುಜಿ ಕಲ್ಪಾದ್ ಕೊರ್ಲೆ ಮಾರೆ ಓ ಹೀಗೆ ಪಾತೆ ನೆಟ್ವರ್ಕ್ ಪ್ರಾಬ್ಲಮ್ ಬಾರಿ ನೆಟ್ವರ್ಕ್ ಪ್ರಾಬ್ಲಮ್ ಲೈವ್ ಪೂರ ಕಟ್ ಆಪನು ಮಾರೆ ಅವರಾನೆ ದಾದ ಅಂದು ಗೊತ್ತ ಕೂ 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 ಉಲ್ಲ ಉಲ್ಲ ಅರೆಗ್ ಪಾತೆರ ಗೊತ್ತುಜಿ ಬಂಡವ್ ಮೈಸಣ್ಣೆ ಬತ್ತರು ಲಾಲ ಲಾಲ ಬಂಡಾಂಡು ಕಲ್ಪಲೆ ಮರೆ ಓಯ್ ಬನಂದುಲ್ಲೇರು ಮೈಸಣ್ಣೆ ಬತ್ತರು ಲಾಲ ಲಾಲ ಮುನಸ್ ಮಲ್ತಾರ ಲಾಲ ಲಾಲ ಮೈಸಣ್ಣ ಉಂಡಾರ ಇಪ್ಪು ದಾದಾ ಸ್ಪೆಷಲ್ ಈ ಸಂಡತೆ ಕೂಪಾಡು ಅಂದುಲ್ಲೇರಾರು ಎನ್ನೆಲ್ಲ ಕಟ್ಟ ಹಾಪುಂಡು ಅಂದಿ ಎಂಚಿನ ಕಟ್ಟ ಹಾಪುನಿ ಉದಾನಿ ಗುಲಾಬಿ ಸೀತಾರಾಮಾಗ ಮಾನಸಿಕಾಗೆ ಮಾರೆ ಏನ ಅಲ್ಪುಂಡು ಗೊತ್ತುಜ್ಜಿ ಹಾ ಉಂಡೆ ಮೀನು ಇನಿ ಮೀನ್ ಇಜ್ಜಿ ಇನಿ ಮೀನ್ ಇಜ್ಜಿ ಇನಿ ಮೀನ್ ಬತ್ತಡತೆ ಬೊಲ್ಲ ಬರ್ಸತ್ತೆ ಅಂಚ ಅವರೇ ಸಿಕ್ಕಾಗೆ ಎಲ್ಲ ಪನಂದುಲ್ಲೇರು ಮಾನಸಿಕ ಅಂದು ದಾದನೇರೆ ಗೊತ್ತು ಅರೆ ಮಾನಸಿಕ ಬಂಡ ಮಂಡೆ ಸಮ ಹೆಜ್ಜೆಂದು ನಿಕ್ಲೆಗ್ ಮರ್ಲಾಗೆ ಮರ್ಲಿ ಕಟ್ಟಾಣಗ ಬೆಚ್ಚಾಪುಂಡು ಅಂದೇ ಮಹೇಶನ ಕಟ್ಟಾಣ ಬೆಚ್ಚಾಪುಂಡು ನಡುಮೋಸರಿ ಕಟ್ಟಾಪುಂಡು ಅವು ಏರಂದು ಗೊತ್ತುಜ್ಜಿ ಅವು ಮುರಾನ್ಲರ ಬತ್ತಿತ್ತಂಡೆ ಅವು ಲೇಡೀಸಾ ಜೆಂಟ್ಸಾ ಏರಂದೆ ಗೊತ್ತುಜ್ಜಿ ಐಕೆ ನಾವು ಮೆಸೇಜ್ ಓದು ನೆಜ್ಜಿ ಎಕಡೆ ಬತ್ತು ಮನೆ ಇತ್ತಿಜ್ಜಿ ತೆಕೂಡ ಬತ್ತುಂಡು ಲಂಚನೆ ಬತ್ತು ನಂಚ ಹೈಡ್ ಮಲ್ಪೆ ನಾನೊಂದ್ಸರಿ ಬತ್ತು ಹೈಡ್ ಮಲ್ಪೆ ಅಂಚಿನಾಗಲ ಮೆಸೇಜ್ ಕೊಡ್ತಿ ಇತ್ತೆ ಮೋನೆ ತೋಜಪ್ಪಲೆಗೆ ಇತ್ತೆ ಹೈಡ್ ಮಲ್ಪಡ ಆಪುಂಡು ಎಂಕ್ಲೆ ಅಂಚಿನ ಮೆಸೇಜ್ ಬೋಡುಂದಿಜ್ಜಿ ಎಡ್ಡೆ ಮೆಸೇಜ್ ಬತ್ತುನ ಬರಡಿ ಇಜಿನ ಅಂಚಿನಾಗ ಬರಡುಂದೆ ದಲೆ ಇಜ್ಜಿ ಮೈಸಣ್ಣ ಅವನಸಂಡೆ ದಾದ ಬರ್ಸ ಮಾರೆ ನೀ ಅಕ್ಕ ಹೈಡ್ ಮಲ್ಪ್ಲೆ ಓಕೆ ಓಕೆ ಹೈಡ್ ಮಲ್ಪೊಡಿ ಎಂಚಿನ ಪುರ ಬರ್ಸನ ಪುರ ಮೆಸೇಜ್ ಬರ್ತಿಗೆ ಸತೀಶ್ ಅನ್ನ ದೂರ ಪೋಯರು ಅರ್ಜೆ ನಾನು ಕಮೆಂಟ್ ಮಾಡ್ತೀರಿ ಬಾಳ ದಾನವೇ ಸತೀಶ್ ಅಣ್ಣ
ಸತೀಶ್ ಅನ್ನ ಎತ್ತ ಮರ ಮಹೇಶ್ ಅನ್ನ ದಾದ ಗೊತ್ತುಂಡೆ ಇತ್ತೆ ಬರ್ಸತ್ತೆ ಬೈಯಡ್ ನೆಟ್ವರ್ಕ್ ಇಪ್ಪುಜಿ ಮಾರೆ ಎಂಗೋರರು ಲೈವ್ ಮಲ್ಪ ಅವು ಪಕ್ಕಡೆ ವೇಸ್ಟ್ ಬಗಿತ್ತ ಪಿದಾಯ್ ಬರಡಿ ಇತ್ತೆ ಎಂಗುಲು ಪಿದಾಯ್ ಮುಲ್ ಜಾಲ್ಡುಲ್ಲ ಉಲಾಯ್ ನೆಟ್ವರ್ಕ್ ದಿಕ್ಕುಜಿ ಐತೆ ತಿರ್ಗಂಡತ್ತೆ ಹಾ ಉಂಡೆ ಮೀನ್ ಕಾಜಿಪ್ಪು ದಾದೆ ಮೀನ್ ಅರಿಜ್ಜೇರು ಮಾರೆ ಅಂದೇ ಮೈಸನ ಏತ್ ಬಂಗ ಬರೋಡು ಒಂಜಿ ಲೈವ್ ಮಲ್ಪರ ಆಗ್ಲೇ ಪೂರ ಬ್ಯಾಡ್ ಕಮೆಂಟ್ ಪಾಡ ಸುಲಾಭ ಮಲ್ತಿನಾಗ್ಲೇ ಗೊತ್ತು ಆಗ್ಲೇ ದಾನೆ ಅక్కడ ಕೆಲವು ಐಕಂದ ಇಪ್ಪುನಿ ಬ್ಯಾಡ್ ಕಮೆಂಟ್ ಪಾಡ್ರಂದೇ ಬರ್ಪುನು ವಿಡಿಯೋಗಳಾತೆ ಲೈವ್ಗಳಾತೆ ಎಂಕಲ್ ಅವನಾಸ್ ಆಂಡ್ ಇಜ್ಜಿ ಎಂಕಲ್ ಅವನಾಸ್ ಆಂಡ್ ಅಲ್ಲೇ ಮಗೆ ಎಂಚಿ ಬಾರ ಉಡುಪುಜಿ ಇತ್ತ ಕೊಡೆ ಹೊತ್ತೊಂದು ಪಿದ ಇಲ್ಲ ತಾಯಲ ಬರ್ಪೆ ಕೊಡೆ ಹೊತ್ತೊಂದು ఆయన ಕೂಡ ಬಿಡ್ರ ಬೋರ್ಡು ಮೂರು ಜನಕ್ಕೆ ಮೂಜಿ ಕೊಡೆ ಬೋರ್ಡು ಆಯ್ತು ಅಲ್ಪ ಅಂತ ಒಂದು ಎತ್ತೆ ಬರ್ಪೆ ಕೊಡೆ ಹೊತ್ತೊಂದು ಕೊಡೆ ಉಂಡು ಓ ಓ ಸಿಗ್ನಲ್ ದಿಕ್ಕುಜಿ ಬಲ್ಲೆ ಟಿವಿಡ್ಲ ಬರ್ಸೆ ಬರ್ಪು ಬಲ ಎಂಕಲ ಬ್ಯಾಡ್ ಕಮೆಂಟ್ ಬರ್ಪುಂಡಿ ಕರ್ಮ ಬನೊಂದುಲ್ಲೆ ಆಗ್ಲೇ ಅವೇ ಬೇಲೆ ಬ್ಯಾಡ್ ಕಮೆಂಟ್ ಮಲ್ಪನೇ ಬೇಲೆ ಹೊರನೆ ಎಂದಿನ ಟೆನ್ಷನ್ ಆಗ್ತದೆ ಎಂದು ಕರ್ಮ ಹೆಂಚಿನ ಮಕ್ಕಳಂದು ಓ ಬರ್ಸಾದ್ ಬಾಬಾ ಬ್ಯಾಡ್ ಕಮೆಂಟ್ ಏನ ಮಗೆ ದಾದ ಅಲ್ಪೆ ಅನ್ಕ ಲೇಡೀಸ್ಗೆ ಬರಂದೆ ಕುಲ್ಲು ಬಾರ್ಪುಂಡೆ ಏನ ಮಗೆ ದಾದ ಅಲ್ಪೆ ಆನುಲೆಲ್ಲ ಉಡುಪುಜೇರು ಮಾರಿಲು ಒಂದು ಆನುಲೆಲ್ಲ ಉಡುಪುಜೇರು ಪೊನ್ನುಲೆಲ್ಲ ಉಡುಪುಜೇರು ಮಾರಿಲು ಅತೆ ಮಾರಿಲು ಅವ ಐಕಂದ ಇಪ್ಪೇರು ಅಂಚ ಬರ್ಪು ಕುಲೊಂದೆ ನಮಗೆ ಎನ್ನ ಮಗಕ್ಕೆ ಮಾರ ಏತು ಬರ್ತಲ್ಲ ಟಿವಿ ಅವಳು ಟಿವಿ ಎಂದು ಕುಲ್ಲಿನ ಅಲ್ಪ ಕುಲ್ಲುಜಿ ಯಾಕೆ ಟಿವಿ ಬಲ್ಪುಗಳು ಹಾಕಿ ಗುಡ್ಲೆ ಟಿವಿ ಇನ್ನು ಹೆಂಚಿನ ಬರ್ಸ ಮಾರೆ ಸೇ 2 ವರ್ಷ ಆಂಡಿ 2 ವರ್ಷ 2 ತಿಂಗಳ ಆಂಡು 2 ವರ್ಷ 2 ತಿಂಗಳ ಆಂಡು ಬಾರಿ ಬರ್ಸ ಇರೇ ಪೂರ ನೆಟ್ವರ್ಕ್ ಲಾಯ್ಕೊಂಡತ್ತ ಮಹೇಶನ್ನ ಅಲ್ಪ ಟೆಂಟೆಡ್ ಅತ್ತ ಫುಲ್ ನೆಟ್ವರ್ಕ್ ಇಪ್ಪುಂಡು
ಮೂರು ಪೂರ ನೆಟ್ವರ್ಕ್ ಇಜ್ಜಿ ಬರ್ಸ ಇಜ್ಜಿಂಡ ಇಪ್ಪುಂಡು ಇಂಚ ವರ್ಷ ಮೋಡ ಪೂರ ಎತ್ತಿನ ನೆಟ್ವರ್ಕ್ ಭಾರಿ ಕಡಿಮೆ ಮಾರೆ. ಮಹೇಶನ ಹೊಲಾರ 2 ಜನ ಇಡ್ಡುಲ್ಲೇರು ಎರುಲ್ಲೇರು ಪಾತೇರು ಜರ ಎಲ್ಲ ನನವರಿಯಾಗ ಸಪೋರ್ಟ್ ಮಲ್ಪೋಡು ಪನೊಂದುಲ್ಲೇರು. ಓಕೆ ಓಕೆ ಅಣ್ಣ ಐತು ಹೊರ್ತು ಬತ್ತನಾಯ್ತು ಟ್ಯಾಂಕ್ಸ್ ಅವೇ ಬಾಯ್ ಅಣ್ಣ ಪನ್ನೊಂದುಲ್ಲೇರು ಬಾಯ್ ರೆಗ್ಲ ಮಸ್ತ್ ಟ್ಯಾಂಕ್ಸ್ ಐತು ಹೊರ್ತು ಲೈವ್ಗೆ ಬತ್ತಿನಾಯ್ಕು ಬಾಯ್ ಅವೇ ಬಾಯ್ ಬಾಯ್. ನಿಕ್ಲೇಗು ಹಾರ್ಟ್ ಕೊರೊಂದುಲ್ಲ ಕೊರ್ಲೆ ಕೊರ್ಲೆ ಬಾಯ್ ಬಾಯ್. ಮಸ್ತ್ ಟ್ಯಾಂಕ್ಸ್ ಹೋಯ್ತು ಬರ್ತು ಬತ್ತಿನಾಯ್ಕು. ಓಕೆ ಬಾಯ್ ಬಾಯ್. ಓ ಓಕೆ ಇಡೀಗ ಲೈವ್ ಎಂಡ್ ಮಾಡ್ತಂದಿಲ್ಲ ಬೈ ಆಡ್ತಿಕ್ಕ ಗೈಸ್ ಬಾಯ್ ಮಾತ್ರೆಗ್ಲಾ ಟಾಟಾ ಬಾಯ್ ಬಾಯ್.